ನಮಸ್ಕಾರ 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 ಶಾ ಥೂರಾಗೆ ಯಾನ್ ದೃಷ್ಟಿ ಬರೋ ಇಂಕ ನಾನು ಬರ್ಲು ಬರ್ಲು ತೋರ್ಜಿನಿಂದ ಬಲ್ಪು ಬರೋ ಊರ್ನಗಿಂದ ಚೋಕತ್ತೆ ನಂಚೂರು ಅಂಚ ನಿಕ್ಕುಂದ ದಿನಾಲಕ್ಕದೊಂದು ಸುರುಕು ಬರ್ತದೆ ನಮಸ್ಕಾರ ಕೊಡಾರ ಮಾತಾಡಕ್ಕಲ್ಲ ಏನು ಗೊತ್ತಾನೆ ಏಕಲ್ಲ ಅಂಜಿ ಲೈಟ್ ಅಂಜಿರ್ತೇನೆ ಚಾ ಕೊದ್ದೊಂದುಂಡು ಚಾ ಕೊದ್ದೊಂದುಂಡು ಚಾ ಚಾ ಕೊದ್ದಿದಾತನ ಒಂಚೂರು ಬೆಚ್ಚ ಒಂದುಂಡು ಚಾ ತೊಟ್ಟಿಗೆ ಏನು ಗೊತ್ತಾನೆ ಏನಿತ್ತ ತಿಂದ್ರೆ ತಿನ್ಕುಂದಾದ ಒಣ್ಣದ ಭಾರಿ ಶೋಕು ನಿಕ್ಕು ಲೈಫ್ ಫುಡ್ ತಿನ್ನ ಅದಾ ಹಾಂ ಅಂಜಿ ತಿನ್ಕೊಂಡೆ ಏನ ಪನ್ನಗೆ ಒಂದು ಹೊರ ಇಂಚ ನೆಟ್ಟು ತೂನ ಸತ್ತು ದಾದಂದೆ ಗೊತ್ತಾವನು ಇದು ಬಂದು ರೊಟ್ಟಿ ಪುಡಿ ರೊಟ್ಟಿ ತಾರೆ ಬೆಲ್ಲ ತುಪ್ಪ ಆಡ್ದನ ತುಪ್ಪ ಇಚ್ಚಿ ಶಾ ತುಪ್ಪ ಅಂತಿನಿಕ್ಕು ಒಂಜಿ ಒಂದು ಹಾಕೊಂಡವು ಓಲ ತಿಂಪ್ಲೆಕ್ಕೊಂಡವು ಅಂಚ ಒಂಜಿ ತುಪ್ಪ ಬುರ ಪಾಡ್ದಂಡ ಒಂಜಿ ಶೋಕಾತು ಅಂಚ ಒಂಜಿ ರೊಟ್ಟಿ ಪುಡಿ ತೈನಿತ ಕಾಣದ ಚಾಕ್ ತಿಂದ್ರೆ ಅವು ಆಯ ಬೊಕ್ಕ ಇನಿ ಒಂಜಿ ಸ್ಪೆಷಲ್ ಒಂಜಿ ಮಧ್ಯಾಹ್ನ ಅಂಚ ಸ್ಪೆಷಲ್ ಆಯ್ತು ಒಂಜಿ ಟ್ರೈ ಅನ್ನೋ ಒಂಜಿ ಲೈಫ್ ಫುಡ್ ಹೆಂಗೆ ಮಸ್ತ್ ಆಸೆ ಒಂಜಿ ಅವು ಬೊಕ್ಕ ಎಕ್ಸ್ಪ್ಲೈನ್ ಮಲ್ಪ ಏನು ಆಸೆ ಬಂದು ನೆನಪುಟ್ಟಲ್ಲ ನನ್ನ ಹಾಂ ಅಂಚ ಒಂಜಿ ಎಕ್ಸ್ಪ್ಲೈನ್ ಮಲ್ಪ ನಂಜಿ ಸಾರಿ ಟ್ರೈ ಮಲ್ಪ ಒಂಜಿ ಭಾರಿ ಆಸೆ ಒಂಜಿ ಡಿಶ್ ಅವೇನು ಮಲ್ತದ್ದು ಬೊಕ್ಕ ಆಯ್ತು ಏನೋ ಒಂದು ಒಡ್ಡೋಲಾಗ ಮಾತ ಆಯ್ತು ಪೂರ ತೂಕನಿಗೆಲ್ಲ ತೂಕ ಹಾಂ ಕೆಲವು ಬೆಲೆ ಉಂಡು ಹಾಂ ಪೂರ ಪ್ರಾಸೆಸ್ ವೈಸ್ ತೋಜ ಅಟಿಲ್ ಬಂಡ ನಮ್ಮ ನಾರ್ಮಲ್ ಸಿಂಪಲ್ ಅಟಿಲ್ ಹತ್ತು ಒಂಥರ ಊಟದಕ್ಕೆ ಸಿಂಪಲ್ ಮಲ್ತಂದಿತ್ತಿನ ಕಲೆ ರೆಗ್ಯುಲರ್ ಅಪರೂಪ ಟ್ರೈ ಮಲ್ಪನ ಕಲೆಗೆ ಹಾಕುದಿದ್ದು ಬಟ್ ಅಂಚನೆ ಆಂಡ ಮೀನಿ ಜೈ ಹೊರ ಮಲ್ದೆ ಅನ್ನು ಅವೇ ಟೇಸ್ಟ್ ಹೊರ ಮಲ್ದೆ ಹಿಂಗೆಲ್ಲ ಚಾ ಚಾ ಕೊಂದು ಮತ್ತೊಂದಿಲ್ಲ ಚಾಕು ಎರಡು ಗ್ಲಾಸು ಅಂಚ ಅಂಚೆ ಏನೊಬ್ಬರು ಹೊರ ವೈಕ್ಲು ನೀವು ರಡ್ಡು ತಿಂಕ ಬಡ ಫಸ್ಟ್ ಕೊಂಚ ರಡ್ಡು ಬಂಜಿ ಬೋಡು ಓಕೆ ಅದು ಮುಟ್ಟ ಒಂತಲೇ ಒಡ್ಡೋಲಗ ತೋಜವ ಎಂಚ ಏನೇ ತಮ್ಮನೆಲ್ಲ ಎಂಚ ಯಾವಂತಿದ್ಯ ಅನ್ನಲ್ಲ ಅಂತಿದ್ಯ ಬ್ಯಾಕ್ಗ್ರೌಂಡ್ ಆಚಾರ್ಯರ ವಾಣಿಡು ಬೈದಿನಿ ಅವನು ಇಂಚದ ಪಿಂಚ ಕಲ್ವರ್ ಲೆಕ್ಕ ಫನ್ನಿ ಕೊಡ್ ಮಾನೆ ರೌಡಿ ಲೆಕ್ಕನೆ ಇಂತ ರೌಡಿ ಬಕೆಂಚ ಅವನ ರೊಮ್ಯಾಂಟಿಕ್ ಲೆಕ್ಕ ಉಂಡು ಲುಕ್ ರೌಡಿ ಲೆಕ್ಕ ಇದ್ದವು ಅವಜ್ಜ ಕೊಲ್ಲೆ ಅಂಜಿ ಅಣ್ಣ ಅಂಚ ಇಶೇನ ಕತ್ತಿ ಬತ್ತೊಂದು ವೈಕಂದೆ ಮಲ್ಲ ಕಡಪತ್ತಿ ಇನ್ನೊಂದು ನಾನು ಎಡ್ಡಪ್ಪನ ಕಂದಿನಿ ಒಂದೆಟ್ಟ ತೆಲ್ಪು ಆಗ್ತದ ಅಲ್ಲ ಅಂದಿದ್ದೆ ಒಂಚೂರು ಓಕೆ ಇಶೇನ ಬಂಡ ಇಂಚಲ್ಪೊಡು ಅಂಚ ಒಂದೊಂದು ಕತ್ತಿ ಆ ವೈಕನ್ ತೋರಿಸ್ಬ ಒಂದೊಂದು ಕತ್ತಿ ಒಂದು ವೈಕಲ್ ನಾನಿತ್ತು ಅಂತ ಬಲೆ ಹಾಂ ಅಂಚ ನಿಗಲೆ ಒಂದು ಫನ್ ಹತ್ತದಿಲ್ಲ ಏನಂದಿನಿತ ಮಧ್ಯಾಹ್ನದ ಏನ ಫಂಡ ಸರಿ ಒಂದೇ ಇಂಚಿನ ಇನ್ನಿತ ಸ್ಪೆಷಲ್ ಏನು ಬನ್ನೆ ಏನೊಂದು ತೊರಕೆ ಪುಲ್ಲಡೆ ಬಂದ್ಪೇರು ತೊರಕೆ ಅನ್ಪೇರು ಸರಮೀನು ಬಂದ್ಪೇರು ಬೊಕ್ಕ ಯಾವ ಸಪುರದ ಶಾರ್ಪ್ ಲೆಕ್ಕ ಬರ್ಕೊಳತ್ತ ಅವನು ಒಂದೇ ಜಾತಿದ ಬಟ್ ಅವು ಒಂದು ಅವು ದ್ಯಾಡ್ ಮಂಡೆ ಮೀನು ತೊರಕೆ ಬಂಡವಿ ಒಂದು ಒಂದಾಯ್ತ ಕಣ್ಣು ಪಿತ್ವತ್ಲ ಒಂಚೂರು ಏತ್ ಮಲ್ಲ ಉಂಡು ತುಕಂದೆ ಮಲ್ಲ ಆಯ್ತು ಅನ್ನದಲೆ ಇಂಚ ಬತ್ತಿ ತಮ್ಮನೇಲಿ ಕೂಡ ತಮ್ಮನೇಲಿ ಎನ್ನ ತೋಜಲಿ ಇಂಚೆ ಅದೇ ಏತ್ ಮಲ್ಲದ ಮೀನ್ತಲೆ ಎಡಿಟ್ ಮಲ್ಪಲೆ ಹೆಚ್ಚು ಉಂಡಿಯ ಒಂದು ಇನ್ನಿತ ಎಂಕಲ್ನ ಸ್ಪೆಷಲ್ ಓಣು ಮಾರ ಮುಳ್ಳು ಕಲ್ಲು ಗಿಲ್ಲು ಬರೋ ಕಂತನ್ನ ಭಾರಿ ಬಂಗೋಣ ಆಗೊತ್ತನ ಜಾರ್ರೆಗೆ ನೆತ್ತ ಮುಳ್ಳುಂಡು ನೆಟ್ಟಂಜಿ ಮುಳ್ಳು ಬರ್ತೀನಿ ಗೊತ್ತಂಡೆ ಏ ಮಸ್ತುಂದಿಯೇ ಮತ್ತೆ
ಮೂಚಿ ಕೊಡ್ತಲ್ಲ ಅಂದ್ಯಾ ಒಂದು ಹಬ್ಬದ ನಾನಂಡ ಇಜ್ಜಿ ಐಸು ಮುಲ್ಪ ನೆತ್ತ ಮೂಕು ಗಟ್ಟಿ ಬನ್ನಿ ಹಾ ಬಾಜನ ಫಾಡೋಡ ಇದು ಬಂಜಿ ಬೇಲೆ ಅಲ್ಗೆ ಈತು ಮಲ್ಲ ಈತ ಬೀಲ ಈತು ಮಲ್ಲ ಬೀಲ ಸೊ ಒಂದೇತ ಒಂಜಿ ಇನ್ಫಾರ್ಮೇಶನ್ ಬಂಡ ನಿಕಲೆ ಗೊತ್ತಿತ್ತಂಡ ಕ್ರೊಕೊಡೈಲ್ ನಮ್ಮ ಮೊಸಳೆ ಬರ್ತನೆ ಐತೆ ಸ್ಟೀವ್ ಇರ್ವಿನ್ ಬಂದೆ ಸೊ ಈ ಮುಂದೆ ಮುಂದೆ ಇಂದೆ ತೋಜ ಆಯ್ತಾ ಮುಳ್ಳು ಒಂದೇ ಮುಳ್ಳುಂಡತೆ ಆಯನ ಚೆಸ್ಟ್ಗೆ ಒಂದೇ ಮುಳ್ಳು ಆಯನ ಚೆಸ್ಟ್ಗೆ ತಾಗದು ನೆಟ್ ಆಯ್ತು ಸಾಯ್ತೀನಿ ಒಂದು ಏನು ಜಾಪಾಗ ಏನು ಕೇಂದಿತ್ತು ಅಂಚೆ ಅದು ಎಂಕು ಬಕ್ಕ ಏನು ದುಂಬು ನೆಂಪರ ಏನು ಇಂಚ ಕೈಟ್ನದು ಇಂಚೆ ಪೋಪಿನ ಪತ್ತಂಗೆ ಪುಣ್ವಂತ ಅಗೂ ಬಕ್ಕ ನಮ್ಮ ಧೈರ್ಯ ಅಂಚ ಒಂದೇ ಕಾಲ ಏನಿತ್ತ ಮೀನ್ ಇದು ನನಗೆ ಕ್ಲೀನ್ ಮಾಡ್ತದ್ದು పొరల్లో మీపాను మూడు కుత్తుది నాకు అదా ಒಂದು ಶಾಂಪು ಬರ್ತಲ್ಲ ಶಾಂಪು ಒಂಚೂರು ಒಂದು ಪ್ಯಾಡಿದ ರೆಡಿ ಮಿಕ್ಸ್ ಅದು ಮೈಸೂರು ಸ್ಯಾಂಡಲ್ ಮಾಡಿದೆ ಮೈಸೂರು ಸ್ಯಾಂಡಲ್ ಉಂಟು ಅವು ಮಾಡಿದೆ ಒಂದು ನಾನು ಅತ್ತೆ ಕ್ಲೀನ್ ಇಂಚನೆ ಅಲ್ಕೊಂಡಮ್ಮ ಅದೇ ಕುಕ್ ಬಂದತ್ತ ಅದೆಲ್ಲ ನಾನು ಇನ್ನೇನು ಪೂರ ಪಾಡ್ದೆ ಬಕ್ಕ ಮಕ್ಕಳು ಅಟಿಲ್ ತಿಂತಿನಾಕ ಎಲ್ಲ ಇನ್ಫಾರ್ಮೇಶನ್ ಬರ್ತಿಂದ ಅಂತೆ ಮಾಡ್ಕೊಡಿತ್ತು ನಾವು ಆಯ್ತಾ ಒಂದಿಗೆ ಪುಡಿತೀನಿ ಬೀಲ ಪೂರ ಬಿಡ್ತದ ಈಗ ಮಟ್ಟ ಕಟ್ಟ ಒಂದು ದಪ್ಪನದ ದಕ್ಷ ದಿಕ್ಕ ಅಲ್ಲ ಕೇಶ ರಾಶಿ ಸನ್ಸಿಲ್ಕಿದ ಸ್ಟ್ರಾಂಗರ್ ಏನೋ ಉಂಡತ್ತ ಹಾಗೆ ಮುಂದೆ ಉಲ್ಟಾಡಿ ಇಂಚ ಪುಂತಲೆ ಬಂಜಿ ಕ್ರೂರ ತೋಜ ಎರಡು ಬಂಗೊಂಡು ಮಿಶ್ರ ಒಂದು ಸಿಂಗಲ್ ಪ್ಲೇಸ್ ಈ ಬ್ಯಾಟ್ರಿ ತಿರುಬಲಿ ಎಲ್ಲ ಅಲ್ಲಿ ಅಂತ ಪೂರ ಪೂ ಪೂಜೆ ತೆತ್ತಿಂದೆ ತೆತ್ತು ಮಲ್ಲದ ತೆತ್ತಿದಲೆ ಇನ್ನಿತ ತಿರ್ಗಲಿಂಗ ಕುಂತೋಜಲ್ಲಿ ಒಂದೊಂದು ಒಂದು ಹೆಂಗಲ್ ಕ್ಲೀನ್ ಮಾಡ್ತಿದ್ದ ದಿನ ಮಾಸ
ಅವು ವೇಸ್ಟೇಜ್. ಸೊ ನಾರ್ಮಲಿ ಊರುಡು ಲೇಸದವಳು ತೊರಕೆದ ಗಸಿ ತಿಂತಿನ ಒಂಜಿ ಪರ್ಮಳದ ಇದು ಕೊಡಕ್ಕೆನದ ಒಂಜಿ ಗಸಿ ಊರ್ದ ಲೇಸಿಡು ಅವು ಒಂಜಿ ಕೊಂಚ ಭಾರಿ ಆಸೆ ಮಲ್ಪಡ್ಬಂದು ತೊರಕೆ ಗಸಿ ಮಲ್ಪಡ್ಬಂದು ಅಂತ ಏನಪ್ಪ ಗೊತ್ತಿದ್ದು ಮೀನು ರೆಡಿ ಆಗ್ತದೆ. ನಾನು ಮಸಾಲ ಪಾಡ್ದು ಕೊಡಕ್ಕೆನ ಪುಲಿ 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 ಬಂತು ಖಾರ ಖಾರ ಮಲ್ತದ್ದು ಒಂಜಿ ಗಸಿ ಇದು ಕಟ್ ಕಟ್ ಮಾಡ್ಕೊಡ್ತೀವಿ ಸೀಸರ್ ಕಟ್ ಮಾಡಿ ಏನ ಹಾಂ ಸಂದೀಪ್ ಹಾಂ ಹಿಂಗೆ ಉಂಟ ನಾನು ಶುರು ತೆಕ್ಕೊಂಡ ಸ್ಟಾರ್ಟ್ ಮಾಡ್ತೆ. ದುಂಬು ಯಾನ್ ಕಡೆಯವನ ಕಲ್ಲಿತ್ತು ನೆಗಳ ಮೂಲು ಕಾಂಡೆ 4 ಗಂಟೆಲಿ ಹಾಕಿದ್ದು ದುಮ್ಮನೇನೆ ಅರಿನಂತಿದ್ದೀನಿ ಕಾಂಡೆ 4 ಗಂಟೆಲಿ ಹಾಕಿದ್ದು ಕಲ್ಲಿಡು ಕಡೆದು ಆಯ್ತಾ ಬಂದನು ನೀರು ದೋಸೆ ಪೂರ ಕಲ್ಲಿಡೆಗಲ್ಲ ದುಂಬು ಗ್ರೈಂಡರ್ ಪುರಿಂಚಿ ಮೂಲ ಬೇರೆ ಉಂಡು ಏತೆ 32 ವರ್ಷ ಬಿರೋಡದ ಹಾಂ 32 ವರ್ಷ ಬಿರೋಡು ಜಾನ್ 32 ವರ್ಷ ಬಿರೋಡು ಜಾನ್ ಹಾಂ ಹಾಂ ಕಡೆಪಿ ಕಲ್ಲಿಡು ಕಡೆದು ಬೊಕ್ಕ ಕಾಂಡೆದ ಪೆತ್ತನು ಪೆತ್ತ ಕೂಡ ಒಂಗುಲು ಹತ್ತು ಪೆತ್ತನು ಕೊನದು ಫಸ್ಟ್ ಪೇರ್ ಬರಿದು ಬೊಕ್ಕ ಪೆತ್ತನು ಕೊನದು ತೋಟೋಡು ಕಣ್ಣೋಡು ಬಿಡುದು ಅಲ್ಪ ಕಟ್ಟದು ಬೊಕ್ಕ ಬತ್ತದು ಕಿದೆ ದೆಕ್ಕದು ಅರ್ತದು ಒರೆಸದು ಬೊಕ್ಕ ಅಂಬಿನ ಪುರ ಗೋಡ್ ದಕ್ಕದು ಪಡ್ಕೆ ಪುರ ಪೂರ ಗೆತ್ತದು ಕ್ಲೀನ್ ಮಾಡ್ತದು ಬೊಕ್ಕ ಬೈ ಪುರ ಅಲ್ಪ ಸೆಟ್ ಮಾಡ್ತಿದ್ದು ಪಜಿರ್ ಪುರ ಪಜಿರ್ ಬಂದಿತ್ತೆ ಅರ್ಧ ಗಂಟೆ ಕಾಂಡೆ ರಪ್ಪ ಹೊರ ಬಂದಿತ್ತೆ ಹೊರ ಪಜಿರ್ ಕಂತು ದೀದು ಬೊಕ್ಕ ನೀದು ಚಾಪಡ್ದು ಶಾಲೆ ಬಂದಿತ್ತಿನ ಪೇರ್ ಬರೀತು ಜಾರಿ ಅವು ಪೆತ್ತೊಡ್ದು ಪೆತ್ತೊಂದು ಕಡೆ ಬಿಡುದು ಪೇರ್ ಬರಿ ಚನ ಮಾರೆ ಅಂಚ ಈತ ಪುರ ಬಂಗದ ಪುರ ಜೀವನ ಕಿನ್ನದ ಪುರ ನಿಕಲೆ ದಾನ ಇತ್ತದ ಕಲೆ ಅಂಗಡಿ ಕೊಂಡ ತೊಟ್ಟೆ ಬರ್ಕೊಂಡು ಅದೇ ಲಾಸ್ಟ್ ಮಲ್ಲ ಮೀನು ಓಕೆ ಹಾಡು ಮಾಡ್ಬೋದು ಒಂಚೂರು ಉಪ್ಪು ಬಾರ್ದು ಮಂಜಲ್ದು ಬಿಡಿ ಮಂಜಲ್ದು ಬಿಡಿ ಕೈಟ್ ಕಲಪ ಚೂರು ಮಂಜಲ್ದು ಬಿಡಿ ಬಾರ್ದು ಕೊರಲ್ ಮೇಲೆ ಇತ್ತು ಗೊತ್ತದ ಎರಡು ನಿಮಿಷ ಬಿಡ್ದಾಡೆ ಈಗ ಒಂದು ಡುಂಬುಗ ಓಕೆ ಇದು ರಸ ಕೊದ್ದರೆ ಮಾಡು ಈ ಮಾಡಿ ಕೊಡಕ್ಕೆನದ ಒಂಜಿ ರಸ ಕೊಡಕ್ಕೆನದ ರಸ ಒಂದು ಬೇಗ ಬತ್ತಿನ ತಿಲೆ ಒಂದೆಂಕಲ್ನ ತೊರಕೆದ ಕ್ಲೀನ್ ಆತಿನ ತೊರಕೆ ಫುಲ್ ಫ್ರೆಶ್ ತೊರಕೆ ಐದು ತಪ್ಪು ಒಂದು ರಸ ಕೊದ್ದಿರದಿತ್ತು ಚೂರು ಕೊದ್ದಿ ಬತ್ತಿ ಮೀನು ಮಾಡ್ಗ
ಅನಿತ್ತ ಗಸಿ ಕುಂದೆಂಗಲ್ಲ ರಸ ಹತ್ತು ಗಸಿ ಮಾಡ್ತಂದಿಲ್ಲ ಗಸಿಕ್ ಒಂದು ಪಾಡೊಂದಿಲ್ಲ ಮೀನು ಪಾಡ್ದ ಒಂಚೂರು ನಾನು ಒಂಚೂರು ಕೊದ್ದೆರೆ ಬಿಡೋದು ಕುತ್ತು ಕೂಡ ಪಕ್ಕ ಮೀನಿ ಕೈ ಏನು ಕೂಡ ರಸ ಅದು ಕುಂಟು ಅತ್ಯ ಎಂತ ಇದು ಕೈಪು ಹಾಂಡಿ ಶೋಕದ ಕೊಡಕ್ಕೇನದ ಕಲ ರಸದಲ್ಲಿ ಗಸಿ ಕರ ಗಸಿ ಎಲ್ಲ ಬರ್ಪಾಡ ಬಲೆ ಒನಸ ಗಿಟ್ಟನೆ ಅಪ್ಪ ನೋಡು ಕೊಡಕ್ಕೇನೆ ಮಾಯಕಾತ್ನ ಏನು ಬೇಡ ಓಕೆ ಪಾಡ್ ಬಲಸ್ ಕೊಡಕ್ ಹಾಂ ಬತ್ ಏನು ಒಂದು ನಿಮಿಷ ಮತ್ತೆ ಕೊಡಕ್ಕೇನದ ಒಂಜಿ ಉಪ್ಪು ಚೂರು ಪಾಡು ಅರ್ಧ ಹಾಂ ಅತ್ಯೋ ಬಟಲ್ ನೀಲ್ಕೆ ಉಪ್ಪು ಬಟಲ್ ನೀಲ್ಕೆ ಕಾಜಿ ಪಾಡು ಪಾಡು ಮಧ್ಯೆ ಪಾಡು ಇಂಚು ಪಾಡು ಏ ಓಡೆ ಯಾನ್ ಡಯಟ್ ಇಡಲ್ಲ ಬರ್ಚಿ ಚೂರು ಪಾಡು ಚುಚ್ಚು ಬರ್ಚಿ ಹಾಂ ಬಕ್ಕ ತುಪ್ಪೇನು ಏನಿತ್ತಾ ಹಾಂ ಅದೇ ಒಂದು ಎನ್ನ ಕೊಡಕ್ಕೇನದ ಒಂಜಿ ವನಸ್ ನೆತ್ತ ನನ್ನ ಟೇಸ್ಟ್ ಇಂಚು ಪನ್ಪೇನ್ ಬರ್ಪೇನು ಬೆಲೆ ಎನ್ನೊಟ್ಟೆ ಬೆಲೆ ಅಗೊಂಜಿ ಬತ್ತಲೆ ಅಂಚಿ ವನಸ್ದ ಒಂಜಿ ಪೊರ್ಲು ಒಂದೊಂಜಿ ಗಮ್ಮತ್ತು ವನಸ್ ಒಂಜಿ ಎಂಚಾತು ತುಕ್ಕ ಟೇಸ್ಟ್ ಎಂಚ ತುಕ್ಕ ಬೆಚ್ಚ ಉಪ್ಪು ಒಂಚೂರು ಫ್ಯಾನ್ ಪಾಡ್ಯ ಬೇಕಪ್ ನಟ್ಟು ತಿನ್ನ ಅಡಿಗೆ ಒಂಚೂರು ತಿರ್ಗಲಿ ಒಂಚು ಕೈ ಉದ್ದ ಅಂತ ಭಾರಿ ಶೋಕದ ವನಸ್ ಒಂಚಿದ ತಿರ್ಗ ಕೊಡಲ್ಲ ಒಂದು ಪೀಸ್ ಪುಗೆ ಹೋಗ್ಬಂದಿಲ್ಲ ಪುಗೆ ಹಾಂ ಪೀಸ್ ಪುಗೆ ಹೋಗ್ಬಂದು ಅಂಚ ಕೊಡಕ್ಕೆನದ ವನಸ್ಸು ಹಾಂ ಥ್ಯಾಂಕಿನ್ ಅಂಚಂಜಿ ಕೊಡಕ್ಕೆನದ ವನಸ್ಸು ಅಂಚ ಅವೇನು ಮುಗೀತದ್ದು ನಾನು ಅಂಚು ರೆಸ್ಟ್ 400 ಹೊಡಿಲ್ಲ 4 ಎತ್ತನ ಅಲ್ಲಿ ತಲೆ ಬ್ಲಾಗ್ ಮಲ್ಪ ಅದ ಮುಟ್ಟ ಮಾತಾರೆ ಬಂಜಿ ಫುಲ್ಲ ನೀನು ಪಾತ್ರೆಲ್ಲ ಸತ್ಯ ಜಾಸ್ತಿ ನಾವು ಮೀನು ತಿನ್ನೆ ಹಾಂ ಅಂಚ ನಾನು ಜಪ್ಪರಂಡ ಒಂಚೂರು ಜಪ್ಪನ ಒಂಚೂರು ಮೇಡಮ್ ಅಂತ ಒಂಚೂರು ಜಪ್ಪರೆ ಬಿಡ್ಲೇವೆ ಡಿಸ್ಟರ್ಬ್ ಮಾಡ್ಕೊಡ್ತೀನಿ ನಾನು ಬಾರ್ಕನ ಪನೆ ಕೂಡಾರ ಹಾಂ ಓಕೆ ಕೇಂಡತೆ ಸೇಮ್ ಮಲ್ಪಲಿ ಪ್ಲೀಸ್ ಓಕೆ ಬಾರ್ಕನ